ತುಳು ಬಾಂಧವರಿಗೂ ಎನ್ನ ಮೋಕೆದ ಎಡ್ಡೆಪ್ಪು ಧರ್ಮ ಸಾಧಿ ತಪ್ಪನಗ ಸಾರಮಾನ್ಯ ದೈವಲು ಉಂಡಾದು ಕಾರ್ಣಿಕ ಮೆರೆಯಿನ ಇನಿಕಲ ಜನಮಾನಿನ ಕಾತೊಂದುಪ್ಪುನ ಪುಣ್ಯಭೂಮಿ ನಮ್ಮ ತುಳುನಾಡು. ಸತ್ಯ ಧರ್ಮದ ಪಂಚವರ್ಣದ ನಾಗ ನಡೆತ ಈ ಪುಣ್ಯಭೂಮಿಡು ಕಾರ್ಣಿಕದ ಶಕ್ತಿಯಾಯಿನ ಕೊರಗಜ್ಜನ ಪೊರಪುದ ಕಥೆನು ಇನಿ ತೆರಿಯೊನ್ಗ. ಪೆತ್ತ ಕೈಕಂಜಿ ಬುಲೆಸೆಲೆ ತೊಟ್ಟಿಲ ಬಾಲೆಲೆಗು ದೋಷ ಬರಂದಿಲೆಕ್ಕ ಕಾಪುನ ದೈವ ಕೊರಗಜ್ಜೆ. ಪಂಡಿನಾಲ ಈ ದೊಂಡೆಡ ಒಡ್ಡ ತನ್ನ ಕಾರ್ಣಿಕ ತೋಜಾವನ ಕೊರಗಜ್ಜನು ಗುಡ್ಡೆಡು ಕಲ್ಲು ಪಾಡ್ದು ಜಾಲಿಡು ಅಗೆಲು ಕೊರ್ದು ನಂಬುವಿರು. ಕೈ ತತ್ತದು ಪೋಯಿನ ಸೊತ್ತುಲೆಗು ಆರೋಗ್ಯ ಸಮಸ್ಯೆಲೆಗು ಕೊರಗಜ್ಜನ ಪರಕೆ ಪಂಡದು ಇಂಬುದೆತ್ತೊನ್ನುವಿರು. ಮಿತ್ತಮಲೆ ಕೊಪ್ಪೊಡು ಪುಟಿನ ಕೊರಗತನಿಯಗು ಅಮ್ಮೆ ಉರವಲ ಓಡಿ ಅಪ್ಪೆ ಕೊರಪಲು ಮೈರೆ. ಒಂಜಿ ದಿನ ಅಪ್ಪೆ ಕೊರಪಲು ಮೈರೆ ಮಡ್ಯಾಲ ಕರೆಟ್ ಮೀದು ತರೆ ಕುಡ್ತು ಬೆರಿಕೆ ಪಾಡ್ನಾಗ ಕರೆಟ್ ಇತ್ತಿನ ಮೀನುಲು ಜೀವ ಕಳೆವನುವ. ಅಯ್ಯಯ್ಯೋ ಪಾಪನೆ ಉಡಲ ದೋಷನೆ ಯಾನು ಮೀನಿಟ್ಟು ಮೀನ ಮಚ್ಚಲು ಸೈತನೆ ಪಂಡದು ಅಪ್ಪೆ ಮೀನಲೆಗು ಜೀವ ಕಳೆ ಆವೊಡೊಂದು ಭಕ್ತಿಡು ದೇವೆರ್ಡ ಪ್ರಾರ್ಥನೆ ಮಲ್ಪುವಲು. ಒಂಜಿ ಸೇರು ಬೊಳಂತೆ ಅರಿನು ನೀರಿಗೆ ಪಾಡುವಲು. ಅದಾಗ ಮೀನುಲೆಗು ಜೀವ ಕಳೆ ಬರ್ಪುಡು. ಇಂಚಿನ ಸತ್ಯದ ಅಪ್ಪೆ ಕೊರಪಡು ತಿಂಗಳು ಕರೆದು ಬಂಜಿನಾಲ ಅಪ್ಪುಲು. 7ನೇ ತಿಂಗೊಳ್ದು 7 ಮಲೆತ ಕೊರಗಲಿನಲೆತ್ತದು ಅಪ್ಪೆಗು ತಮ್ಮನ ಪಾಡುವೆರು. ಕೋರಿ ಕುತ್ತದು ಕೋರಿದ ತಮ್ಮನ, ಪೂ ಮುಡ್ತು ಪೂತ ತಮ್ಮನ, ಅಡ್ಡೆ ಬಲಸದು ಅಡ್ಡೆದ ತಮ್ಮನ. ವರ್ಮ ತಿಂಗಳು ವರ್ಮ ದಿನಕ್ಕೂ ಅಪ್ಪೆಗು ಬ್ರಹ್ಮದೇವರ ಬೇನೆ ಬೆರಿಟು ಪುಟ್ಟುದು. ಅಪ್ಪೆ ಈಶ್ವರ ದೇವರನ್ನು ಪ್ರಾರ್ಥನೆ ಮಲ್ತದು ಎಡ್ಡೆಗಳಿಗಿಡು ಈಶ್ವರಾಂಶುಡು ಕೊರಗ ತನಿಯಾಗ ಜನ್ಮ ಕೊರ್ಪೇರು. ಅಪ್ಪೆ ಮಿರಪೇರು ತಿಂಪಿನ ಕಾಲೊಡು ಅಪ್ಪೆನ ಕಳೆ ಒಂದು, ಅಮ್ಮನ ಪುಂಡಿ ನುಪ್ಪು ತಿಂಪಿನ ಕಾಲೊಡು ಅಮ್ಮೆನ ಕಳೆ ಒಂದು, ಬುದ್ಧಿ ತೆರೆಯೊಂದು ಬರ್ಪಿನ ಕಾಲೊಡು ತನ್ನ 7 ಕೊಪ್ಪದ ಕೊರಗ ಸಮಾಜದ ಕೊರಗ ಬಂದಲೇನು ಕಳೆ ಒಂದು, ಬದುಕದ ಸಂಘರ್ಷದ ಕಾಲಗಟ್ಟೊಡು ಬತ್ತದು ಉಂತುವೆ ಬಾಲೆ ಕೊರಗತನಿಯೇ. 7 ಕೊಪ್ಪದ ಡೋಲುನು ಚೂರಿ ಮುಳ್ಳೊಳು ಮುಚಿದೀದು ಎಂಕ್ ದಿಕ್ಕು ತತ್ತಂಡು ದಿಸೆ ಅಳಿಂಡು ಕುಲ್ಲೆರೆ ಕೊಟ್ಟೆಜ್ಜಿ ಲೆಪ್ಪೆರೆ ಪೊರ ಪುಜ್ಜಿ ಪಂಡದು ಕೊಪ್ಪಗು ಬೆರಿಪಾಡ್ದು ನಡು ರಾತ್ರೆಡು ದೇಶಾಂತರ ಪೋಪೆ ಬಾಲೆ ತನಿಯೇ. ಕಲ್ಲಾಪುದ ಗಡಿಕು ಬತ್ತದ ಕೊಲ್ಲುನಗ ಪೊರ್ತು ಮೂಡೊಂದುಪ್ಪುಡು. ಬೊಳಂಗಾರ ಪೊಯ್ಯನು ಅರಿ ಪಂಡದು ದಡ್ಡಲ ಕಾಯಿನು ತಾರಾಯಿ ಪಂಡದು ಕಾಯರ್ದ ಇರೆನು ಬಚ್ಚಿರೆ ಪಂಡದು ಕಾಯರ್ದ ಪರಂದನು ಬಜ್ಜೆಯಿ ಪಂಡದು ಸೂರ್ಯದೇವರಿಗೂ ಅರ್ಪಣೆ ಮಲ್ತದು ಎಂಕೊಂಜಿ ಸಾದಿ ಮಲ್ತು ಕೊರ್ಲೆ ಪಂಡದು ನಟ್ಟುವೆ. ದೂರೊಡು ಮೈರಕ್ಕೆ ಬೈದಿದ್ದಿ ಅಲೆಮಗೆ ಚೆನ್ನಯ್ಯ ಬೈದೇರು ಮಗಲು 10 ಬೈದಿದ್ದಿ ಕದ್ರದ ಮಂಜಡ್ದು ಬೆದ್ರದ ಮಂಜಗು ದಂಡಿಡ್ಲ ಮುಂಡುಡ್ಲ ಕಲಿಪತ್ತೊಂದು ಬರೊಂದುಪ್ಪುವಿರು. ಅಗಲೇನು ತೂದು ಬಾಲೆ ತನಿ ಒರ ಬುಲಿಪ್ವಿ ಒರ ತೆಲಿಪ್ವಿ ಒರ ನಲಿಪ್ವಿ. ಬಾಲೆ ತನಿಯನ್ನು ತೂದು ಅಪ್ಪೆ ಮೈರಕ್ಕೆ ಬೈದಿದಿ ಓ ಮಗ ಬಾಲೆ ಎಂದು ಲೆಪ್ಪುವಿರು. ಅಪ್ಪನ ಲೆಪ್ಪುಗು ಬಾಲೆ ತನಿಯೇ ಪಾರೊಂದು ಬೂರೊಂದು ಬತ್ತದು ಮದೆಟ್ ಉಂತುದು ದಾಯಲೆತ್ತರು ಅಪ್ಪೆರ ಎಂದು ಕೇನು. ಈ ಏರು ಮಗ ಬಾಲೆ ದಾಯ ಬುಲಿಪುವ ದಾಯ ತೆಲಿಪುವ ದಾಯ ನಲಿಪುವ ಎಂದು ಕೇನುವಿರು. ಅಪ್ಪೆರ ಇಂಕ್ ದಿಕ್ಕು ಮುತ್ತುಂಡು ದೆಸೆ ಅಲಿಂಡು ಕುಲ್ಲೆರೆ ಕೊಟ್ಟೆ ಇಜ್ಜಿ ಲೆಪ್ಪೆರೆ ಪೊರ ಪುಜ್ಜಿ ಉಣಲಾತು ನುಪ್ಪು ಬೆನಲಾತು ಬೇಲೆ ಇತ್ತಿಂಚಿ ಊರುಗು ಪೋವೊಂದುಲ್ಲೆ ಪಂಡದು ಬಾಲೆ ತನಿಯೇ ಪಂಪೆ. ಈ ಅಂಚೆ ಪೋಪಿನ ಮಗೆ ಆಂಡ ಎಂಕಲ್ಲ ಒಟ್ಟುಗು ಬರ್ಪನ ಅಂದು ಕೇನುವಿರು. ಬರೀರೆ ಬರುವೆ ಆಂಡ ಅಂಡುಗು ಅರುವೆ ತರೆಕು ಮುಟ್ಟಾಳೆ ಕೊರ್ಪರ ಅಂದು ತನಿಯೇ ಕೇನುವಿ. ಅಂಚ ಕೊರಡಾಂಡ ಈ ಪುಟಿನಿ ಓಲು ಈ ಬಲತಿನಿ ಓಲು ನಿನ್ನ ಸ್ಥಾನಮಾನ ದಾನ ಎಂದು ಚೆನ್ನಯ್ಯ ಬೈದೇರು ಕೇನುವಿರು. ಅದಗ ಬಾಲೆ ತನಿಯೇ ಪಂಪೆ ಯಾನು ಜಾವಂದ ಮಲೆಟು ಪುಟಿಯೆ ಜಾವಂದ ಕಿರಣೊಡು ಬಲತೆ ಕಾಂತಾರ ದೇವರ ಮೂಲ ಸೋಮಣ್ಣ ಬೈದೆರ ಬರಿ ಇಂದು ಪಂಪಿ. ಅವನಿಗೆ ಎಂದು ಖುಷಿಯಾಯಿನ ಚೆನ್ನಯ್ಯ ಬೈದಿರು ಪಾಲೆನು ಗೋಂಪರು ಮಲ್ತು ತನಿಯನ ತರೆಕ್ ದೀಯರು ತೆರಿಯದ ಕುಂಟುನು ಅಂಡುಗು ತುತ್ತೆರೆ ಕೊರಿಯರು. ಅಪ್ಪೆ ಮೈರಕ್ಕೆ ಬೈದಿದಿ ಮಗಲು 10 ಬೈದಿದಿ ಮಗೆ ಚೆನ್ನಯ್ಯನ ಬೆರಿಪತ್ತೊಂದು ಬಾಲೆ ತನಿಯೇ ಇನ್ಸೂರ ಬರಿಕೆಗೂ ಪೋಪಿ. ಅಲ್ಪ ತನಿಯಗು ಬಾರದ ಬಿತ್ತಲ್ಡು ಕುಲ್ಲೆರೆ ಕೊಟ್ಟೆ ಕಟ್ಟದು ಕೊರ್ಪೆರು. ಪೇರ ನುಪ್ಪು ಕೊರ್ದು ತನಿಯನು ಮೋಕೆಡು ತಾಂಕೊಂದು ಬರ್ಪೇರು. ಬಾಲೆ ತನಿಯೇ ಎಣ್ಸೂರ ಬರಿಕೆಗೆ ಬತ್ತಿನ ಪೊಲ್ಸುಡು ಗೆಂತಿಂಡಲ ಮುಗಿಯಂದಿನಾತು ಪಣ ಉಯಿರ್ಕೊಂಡು ಲತ್ತದು ಮುಗಿಯಂದಿನಾತು ಅರಿಬಾರು ಉರ್ಕೊಂಡು. ಒಂಜಿಕಿದೆ ಕೈಕಂಜಿ ಇತ್ತಿನಲ್ಪ 4 ಕೈಕಂಜಿಲಾಪ. 7 ಮಡಕೆ ಕಲಿತಲ್ಪ ಎಲ್ಪ ಮಡಕೆ ಕಲಿತ ಉತ್ಪತ್ತಿ ಆಪುಂ. ಇಂಚೆನೆ ಕೆಲವು ಕಾಲ ಕರಿನಗ ಮೈರಕ್ಕೆ ಬೈದಿದಿನ ಮೂಲ ಸಾನದ ಪರಿವಾರ ದೈವಲಾಯಿನ ಮರ್ಲು ಜುಮಾದಿ ಮಾಡ ಮೈಸಂದಾಯೆ ಕಿನ್ನಿ ಪದವು ಲೆಕ್ಕೆ ಸಿರಿಗ್ಲ ಅಂಕ ಆಯನ ಕೋರಿ ಕಂಬುಲ ನೇಮ ಕೊರ್ಪಿನ ದಿನ ನಿಘಂಟಾಪುಂಡು.
ಮೂಲ ಸಾನಗು ಸಿರಿಬಾರೆ ಬೊಂಡದ ಪುದೆನು ತುಂಬೆರೆ ಜಾತಿ ಜನಕುಲು ತಿಕ್ಕಂದಿನ ಪೊರ್ತುಡು ತಾನೇ ತಾಂಕಿನ ಮಗೆ ತನಿಯನು ಪುದೆ ತುಂಬುವನ ಮಗ ಅಂದು ಅಪ್ಪೆ ಮೈರಕ್ಕೆ ಬೈದೆದಿ ಕೇನುವೆರು. ತುಂಬೆರೆ ತುಂಬೆ ಅಪ್ಪೆರೆ ಆಂಡ ಏಳ್ವೆರು ಪರ್ಪಿನ ಕಲಿಬೋಡು ಮಟ್ಟೆಲ್ ನಿಲ್ಕೆ ಬಚ್ಚಿರೆ ಪೂಲು ಬೋಡು ಏಳ್ವೆರು ತಿಂಪಿನ ಅಡ್ಡೆ ಬೋಡು ಕೇನುವೆ. ಏಳ್ವೆರು ತುಂಬುನ ಪುದೆನು ಒರು ಪುದೆ ಮಲ್ತದು ಒಡಿಜಾಲುಡು ಪಾಡುವೆ ತನಿಯೆ. ಬಚ್ಚಿರ ಪೂಲು ಮಟ್ಟೆಲು ದಿಂಜಾವೆರೆ ಅಪ್ಪೆರು ಕುರು ಬಾಕಿಲ್ಡು ಲೆಪ್ಪುನಗ ಎದುರು ಬಾಕಿಲ್ಡು ಓಕೊನುವೆ. ಎದುರು ಬಾಕಿಲ್ಡು ಲೆತ್ತಂಡ ಕುರು ಬಾಕಿಲ್ಡು ಓಕೊನುವೆ. ಕಡೆಕಾದು ಅಪ್ಪೆ ದುಕ್ಕೊಡು ದಾಯ ದೆಂಗದು ತಪ್ಪಾವ ಓ ಮಗ ತನಿಯ ಪಂಡದು ಲೆಪ್ಪುನಗ ಪಾರೊಂದು ಬತ್ತದು ಒಡಿಜಾಲ್ಡು ಉಂತುದು ಅಪ್ಪೆರು ಕೊರಿನ ಬಚ್ಚಿರ ಪೂಲು ಸ್ವೀಕಾರ ಮಲ್ಪುವೆ. ಅಪ್ಪೆರೆ ಇನಿ ಎಂಕು ಎಣ್ಸೂರು ಬರ್ಕಿದ ಉಂಪಿನ ಅನ್ನದರುಣ ಮುತ್ತುಂಡು ಪಂಡದು ಏಳುವರೆ ಪುದೆನು ದೆರ್ತು ತುಂಬುದು ಗುಂಡದಂಚಿಪಿದಡುವೆ ತನಿಯೆ. ಗುಂಡಗು ಮುಟ್ಟ ಬನ್ನಗ ಗುಂಡದ ಮುಲ್ಯರು ಮಾಡ ಮೈಸಂದಾಯರಿಗೂ ದೂರು ಕೊರ್ಪೆರು. ಸಿರಿಬೊಂಡದ ಪುದೆನು ಮಾಡೋಗು ಕೈತಲು ಪಾಡ್ದು ಕೊರಗ ತನಿಯನು ಮಾಡೋಗು ದೂರ ಕುಳ್ಳೆರೆ ಅಪ್ಪಣೆ ಮಲ್ಪುವೆರು. ಅವಿನಿಕೇನಿನ ಕೊರಗ ತನಿಯೇ ಯಾನ್ ಕೊನಪಿನ ಸಿರಿಬೊಂಡ ಆಪುಂಡು ಯಾನ್ ಆಪು ಜಾಪಂಡದು ಸಿರಿಬೊಂಡದ ಪುದೆನು ದೂರೊಡು ಜಾಪದು ಮಾಡೋಗು ಮುಟ್ಟೊಡು ಕುಳ್ಳುವೆ. ಬತ್ತಿ ಗುರ್ತ ಮಲ್ಪಂದೆ ಬುಡ ಎಂದು ಮಾಡೋಗು ದಂಗ ದಿನ ನಾರಂಗೆದ ಪುಳಿನು ಕೊಯ್ಪಿನ ನೆಪೊಟ್ಟು ಮಾಡೋಗು ಮಿತ್ತಾದು ಮುಗುಳಿಗೆ ಕಾರ್ದಿಪ್ಪೆ. ಅಪಗ ಮಾಡ ಮೈಸಂದಾಯೆ ಬೊಕ್ಕ ಪರಿವಾರ ದೈವಲು ಕೊರಗ ತನಿಯನು ಕಡಕಣ್ಣು ದೃಷ್ಟಿಡು ತೂದು ಮಾಯ ಮಲ್ಪುವೆರು. ಕಾಯ ಬುಡ್ದು ಮಾಯ ಆಪಿನ ಕೊರಗ ತನಿಯೇ ಕೊರಗಜ್ಜೆ ಆದು ಎನ್ಸೂರು ಬರಿಕೆಗೆ ಪೋದು ತಡ್ಪೆದ ಅಗೆಲುದೆ ತೊನ್ವೆರು. ಬಡಕಾಯಿಡ್ದು ತೆನ್ಕಾಯಿ ರಾಜ್ಯಗು ಬರ್ಪಿನ ಕೊರಗಜ್ಜೆ ಪಂಜಂದಾಯ ದೈವಗು ಭೇಟಿ ಕೊರ್ದು ಕುತ್ತಾರು ಪದವದ ಮಣ್ಣಿಡು ನೆಲೆಯಾದು ಉಂತುವೆರು. ಅಲ್ಪಡ್ದು ದೆಕ್ಕಾರು ಕಲ್ಲು ಬೊಳ್ಯ ಕಲ್ಲು 300 ಗ್ರಾಮ ಕಲ್ಲಾಪು ಸೋಮೇಶ್ವರ ಕಲ್ಲು ದೇರಳಕಟ್ಟೆ ಇಂಚ 7 ಕಲ್ಲುದು ನೆಲೆಯಾದು ಉಂತುದು ಕಾರ್ಮಿಕ ಮೆರೆಪೆರು. ಕುತ್ತಾರು ಪದವು ಕೊರಗಜ್ಜನ ಮೂಲ ಸ್ಥಾನ ಅಂದು ಪಂಡ್ಪೆರು. ಕುತ್ತಾರು ಪದವು ಬಾರಿ ಕಾರ್ಮಿಕದ ಜಾಗ. ಕುತ್ತಾರು ಪದವುಡು ಕತ್ತಲೆಗೆ ಕೋಲ ಅಗೆಲು ಆಪಿನಿ ದೊಂದಿದ ಬೊಲ್ಪುಲ ಉಪ್ಪಂದೆ ಕೊಲ್ತಿರಿಡು ಆಪಿನ ಸೇವೆ. ಇನಿಕಲ ಅಜ್ಜನ ಕಟ್ಟದ ಎದುರು ಗಾಡಿದ ಹೆಡ್ಲೈಟ್ ಆಫ್ ಮಲ್ತದೆ ಜನಕುಲು ದುಂಬು ಪೋಪಿರು. ಉಂದೇನು ಗೆನ್ಪಂದೆ ಲೈಟ್ ಪಾಡೊಂದು ಪೋಯಿ ನಗಲಿಗೆ ದಿಕ್ಕು ತತ್ತದು ಕಷ್ಟ ಆದು ಕಡೆಕ್ ಅಜ್ಜಗ್ ಶರಣಾಯಿನ ಏತೋ ನಿದರ್ಶನಲು ಇಲ್ಲ. ಕೊರಗಜ್ಜನ ಕತೆ ಪಂಪಿನೇಟು ದಾಲ ಹೆಚ್ಚಂತರ ಇತ್ತಿಂದ ಮಾಪು ಕೊರ್ದು ಕೊರಗಜ್ಜೆ ಈ ಕತೆನು ಭಕ್ತಿಡು ಕೇನ್ನೆಗಲಿಗೆ ಆಯುರಾರೋಗ್ಯ ಸುಖ ಸಂಪತ್ತುನು ಕೊರ್ದು ಕಾಪಾಡಡಂದು ನಟ್ಟುಗ ಮಾತೆರೆಗ್ಲಾ ಸೊಲ್ಮೆಲು.